ಹಲೋ ಬಂಧುಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಇಂಚುಲ್ಲರ್ ಮಾತಲ್ಲಿ ನಾನು ಹುಷಾರುಲೆ ಯಾನಿಟ್ಟೇನು ಡ್ರೆಸ್ ಅಂಗಡಿಗೆ ಬರ್ತೆ ಇತ್ತ ಇಲ್ಲಡೆ ಹೋಗ್ನೆ ದಾಗಿನ ಯಾನಿಗೆ ಬುಕ್ಕನೆ ಪಂಪೆ ಇತ್ತ ನೆನ್ಪುರಂದೆ ಇದು ಕೂಡ ಬೈತೆ ಪಾಡ್ದನ ಮಡಿಪಿಡಿಯ ಪುಸ್ತಕ ಇಜ್ಜಿ ಇತ್ತ ಇಲ್ಲಡೆ ಪಿದಾಡ್ನೆ ನಾನು ಬೊಲ್ಪೊಲ್ಪುಗೆ ಜಸ್ಟ್ ಓಪನ್ ಮಾಡ್ತಿದ್ದು ಪಿರ ಇಲ್ಲಡೆಗೆ ಪೋಂದಿಲ್ಲ ಬಲ್ಲಿ ಪೊಯ್ ಅಮ್ಮ ಪೊಪ್ಪಂಡಿರು ಮಾತೆಲ್ಲ ಕಾರ್ಡ್ ಬೋರ್ಡಿಗೆ ಕಾರ್ಡ್ ಬೇರಂಡಿ ವರನ್ನೆ ಪಿದಾಡ್ಲೆ ಅಕ್ಕಲ ಬತ್ತದಲ್ಲ ಓಟು ಪಾಡ್ಯಾರೆ ಎಂಕುಂದು ಅಮ್ಮ ಡ್ರೆಸ್ ಒರ್ಬರಕ್ಕೆ ಎಂಕ್ಲು ಮುಲ್ತು ಪಿದಾಡ್ನೆ ಅಂಚೆ ಎನ್ನ ಪಿದಾಡ್ದಾತ ಒಂದು ಡ್ರೆಸ್ ಅಮ್ಮ ಪೂರ ಪಿದಾಡಾತೆ ಅಮ್ಮ ದಾಯ್ತು ಮಂತು ತುಲೆ ತೂಕ ಅಮ್ಮನ ಸೀರೆ ಕಲೆಕ್ಷನ್ ತುಲೆ ಎಂಕ್ಲು ಮಾತಿರ್ಲ ಕಾರ್ಡ್ ಓಟು ಪಾಡ್ಯಾರೆ ಅಂದು ಸ್ಕೂಲ್ಗೂ ಪಿದಾಡಿಯ ಸ್ಕೂಲ್ ಇತ್ತು ಎಂಕ್ಲೆಗೆ ಓಟು ಅಂಚ ಓಟು ಪಾಡ್ದು ಇಲ್ಲಡೆ ಬತ್ತದು ಒಂತೆ ಬರ್ತಾಯಕ್ಕ ಬಾಯ್ ಅಕ್ಕ ಅಕ್ಕಲ್ಲ ಪಿದಾಡಿಯಲು ವಿಟ್ಲ ಮುಟ್ಟ ಬಿಡೋಡ ವಿಟ್ಲರ್ ಬಸ್ ತಿಕ್ಕೊಂಡು ಅಂದು ವಿಟ್ಲರ್ ಮುಡಿಪು ಬಸ್ ತಿಕ್ಕೊಂಡು ಒಂದು ಬಸ್ ಸ್ಟ್ಯಾಂಡ್ ಸೀಟ್ಲ ತಿಕ್ಕೊಂಡು ನೀಟ್ ಕಾಪು ನೀಡಿದ್ದು ಹಾ ಸರಿ ಬಾಯ್ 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 ಇತ್ತ ಗಂಟೆ 4 ಗಂಟೆ ಅಂಡ್ ನಾನು ಪೇರ್ದ ಡಿಪ್ಪ ಗುಪ್ಪಿದಾಡ್ನೆ ಒಂಜಿ ಬುಕ್ಕು ಕೊರ್ದಿರ್ತೇರು ಒಂಜಿ ಪೊಪ್ಪ ಕೇನಿತ್ತೇರಿಗೆ ಅಕ್ಯುಪಂಕ್ಚರ್ ಅಂತ ಪೊಪ್ಪ ಕೊಡ್ತೇನೆ ಓಟ್ ಪಾಡಿ ಹೆಂಗೆ ಓಟ್ ಪಾಡ್ದು ಬರ್ತೇನೆ ಪೊಪ್ಪ ಪೋದತ್ತೇರ ತಿಗೇರ ಕೊರ್ಲೆ ಅಕ್ಯುಪಂಕ್ಚರ್ ಲೈಫ್ ಸೈನ್ಸ್ ಕೊರ್ನಾಡದೆ ಪಪ್ಪಾಗ ಎಂದರೇನು ಕಾಯಿಲೆ ನಿವಾರಣೆಗೆ ಚೂಪಾದ ಸೂಜಿ ಅಥವಾ ಬೆರಳ ತುದಿಯನ್ನು ಚರ್ಮದ ಹೊರಪದರದ ಮೇಲೆ ಚುಚ್ಚಿ ಮುಟ್ಟಿ ಚಿಕಿತ್ಸೆ ಕೊಡುವ ವಿಧಾನ ಇಂಚ ಮುಟ್ಟುದಿಯೇ 8,000 ವರ್ಷಗಳ ಹಿಂದೆ ಚೀನಾದಲ್ಲಿ ರೂಢಿಯಲ್ಲಿತ್ತು ಜಸ್ಟ್ ಇಂಚ ಮುಟ್ಟುನಾಡು ಇಂಚ ಮೂಲು ಮುಟ್ಟುನಾಡು ಇರ್ನ ತರಬೇನೆ ಪೂರ ಕಮ್ಮಿ ಅದು ಇಂಚಂದೆ ದೆಪ್ಪುನೆ ಜಸ್ಟ್ ಇಂಚ ಒತ್ತುದಿ ಇಂಚ ಆಯ್ತಾನ ಇಂಚ ಒಂದು ನೆಟ್ ಜಿಂಜುಂಡಿ ನೆಟ್ ಬಚ್ಚು ನೆಂಕ್ಲು ನೊಂಜಿ ಕಸ್ಟಮರ್ ಬತ್ತಿತ್ತೇರಿತ್ತೆ ಯಾರು ಕೊರ್ನೆ ಎಂಕ್ಲೆಗ್ ಪಪ್ಪ ಕೇಂದಿತ್ತೇರಿಗೆ ದಾಯ್ತಾನ ಸ್ಕಿನ್ ದೇ ಕಾದಿಪ್ಪು ಮೋಸ್ಟ್ಲಿ ಸ್ಕಿನ್ ದಲ್ಲ ಕಮ್ಮಿ ಆಯ್ತು ಅವು ಕಮ್ಮಿ ಆಯ್ತು ಜೊತೆ ಅಮ್ಮ ಅಂಚಿನೊಂದು ನೆತ್ತ ಹೋಮಿಯೋಪತಿದ ಆತೊಂದು ಜಾಸ್ತಿ ಹೇಳಕೊಂಡು ಮೋನೆ ಪೂರ ನಾನೊಂದು ಟ್ರೈ ಮಾಡ್ಪೇರ ಅಂದ್ ಪಪ್ಪ ಗೊತ್ತು ದಾಯ್ತಾ ಅಂದ್ ಕರೆಂಟ್ ಸರಿ ತೂತಿದ್ಯಾ ಇಜ್ಜೆ ಕರೆಂಟ್ ಇಜ್ಜೆ ಅಂಚ ಮುಟ್ಟುದಿಂದೆ ಇಂಚ ಮುಟ್ಟನಾಂಡ್ ಆಡನಕ್ಕೆ ಏನಡತ್ತೆ ಕರೆಂಟ್ ಇಜ್ಜೆ ಕೊಡುತ್ತಾರೆ ಇಂದುಂಡು ಇಲ್ಲ ಅವು ಒಟ್ರ ಸೆತ್ತ ಹೋಯ್ನು ಸೆತ್ತನು ಜರ ಮುಗಿತಿ ಜೊತೆ ಅಂದು ಅವು ಕಮ್ಮಿ ಏಜಿನ ಬುಗದಾಯ್ತ ಮನ್ಪುನೆ ಜಾಸ್ತಿ ಅವಂದಿತ್ತನ ಬೇತು ತೋಡತೆ ಮೋಣಿ ಪುರ ಬಾತಲಗತ್ತಂದು ಸರಿ ಉಂಡ ಅಂದ್ ಅವು ರಡ್ಡು ಅವು ಒಂಜಿ ಅವು ಮುಗಿನ ಪಾರ ಬಂತನೆ ನೆನಪಿರು ಅಂದ ಅಂದ ಅದು ಕೂಡ ಇತ್ತ ಮುರಂದು ವಾರ ಪಾರ ಎತ್ಕೊಂಡ ರಡ್ಡು ರೀತಿ ಎತ್ತನಿ ಒಂಜಿ ರೀತಿ ತಿಪ್ಪುಣಿ ಅವ್ ರಡ್ಲು ಒಂಜಿ ಲೆಕ್ಕ ಆಗೇತ ನಿಕ್ಕಾಪು ಜದು ಇಕ್ಕದಲ್ಲ ನಾಟು ನೀತು ತಿನ್ಪಿಜ ಮಾತ್ರ ತಿನ್ಪಿಜ 2 ಸರ್ತಿ ಹೋಯ್ತಾ ಇಲ್ಲ 2 ಸಲ ಒಂದೇ ಸಲ ಈ ಒಂದೇ ಸಲ ಹೋಯ್ನೆ ಪಪ್ಪ 2 ಸಲ ಬೋದು ಪಪ್ಪಗೆ 2 ಸಲ ಬೋದು ದಾಲ ಗೊತ್ತೇ ಆಯ್ತು ಜೊತೆ ಜಾಸ್ತಿ ಅದು ಹೊರ ಕಮ್ಮಿ ಇತ್ತನಿಗೆ ಹೊರ ಮಾತ್ರ ಸುರುಕು ಇತ್ತೆ ತುಲೆ
ಆಪುಣ ಹೋಗೋಗ ಪುರಾಣಿಯವರ ಕಮ್ಮಿ ಉಂಟು ಬಂಡೇರು ಕಮ್ಮಿ ಆದಿತ್ತರ ಬೇರೆಟ್ಟು 3 ನೆದ್ದುಗ ತೆನಸುಡು ಬರ್ತಾನೆ ಆಗಿತ್ತು ಕೂರುವರ ಮಂತಿಂದಾಗ ತಿಂತಾರೆ ಕೋರಿ ಚೂರು ತಿಂತುನೆತ್ತೆ ತಿಂತಿರಂಚ ಅಂಡಲ್ಲ ಅಂದು ಉಂಟೆ ಅಂಡಲ್ಲ ಅವ್ರು ತಿನ್ನಲಿ ನಂತೇರಿಗೆ ಅದೊಂತೆ ಮೀನು ಬಳ್ಳಿ ಅಂತಿಲ್ಲ ಮೀನೆಲ್ಲ ಕೆತ್ತಿಲ್ಲ ಮೀನಿಡ್ಲ ಬಂಗುಡೆ ಬಲ್ಲಿ ಹಿಂಗೆ ಬಾಕಿದ ಕೂರಿದ ತೊಗೊಂಡಿಲ್ಲ ಅವು ಎಂಕ್ ಬಂತಾನೆ ಯಾನ್ ಪಪ್ಪ ಬೋನಾಗ ಬೋತಿದ್ವಿಲ್ಲ ಈ ಪಪ್ಪನೊಟ್ಟಿಗೆ ಅದು ಒಂತಂತ ತೊಗೊಂಡು ನಿಂಜಾಕ್ಕೆ ಓಲ ತೆನಸ ಆಗಿದೆ ಅಂದ ಹೆಚ್ಚಿನ ಅಂಶ ಇದನ್ನು ಪೂದಿತ್ತಾನ ಅದು ಬೆರಿಟ್ಟು ಕೂಡ 3ನೇ ತಾವು ಯಾನ್ ಪೋಪೆ ಪೇರು ಕೊಣಪ್ಪೆ ಡಬ್ಬಿ ಕೊಣತ್ತದಾರ ಮರತ್ತನೆ ಪಪ್ಪ ಅದು ಹೆಂಚಿನ ಅಡಲ್ಲ ಮುಟ್ಟು ಹೆಂಚಿನ ಈ ಮ್ಯಾಜಿಕ್ ಹೆಂಚಿನ ಮ್ಯಾಜಿಕ್ ಇಂಚ ಮುಟ್ಟು ನಾಡು ಮೂಳುಂದೆ ನರ ಪುರಪ್ಪುನತೆ ಮೂಳು ಅವು ಪುರ ಇಂಚ ಮಂತನ ಉಂಡೆ ಇಟ್ಟು ಗಜ್ಜಿದಾತ ಅವು ಗಜ್ಜಿದ ಒಂಜಿನ ಚರ್ಮದ ಒಂಜಿ ನರ ಇಪ್ಪುಂಡು ಐದು ಸೈನ್ಸ್ ಉಂಡು ವಿಜ್ಞಾನ ಉಂಡು ಪೊಕ್ಕಡೆತ್ತ ಐನಿಂಚ ಒತ್ತಂಡ ಕೆಲವರೇ ಪುರ ಕಮ್ಮಿ ತಾರೆ ಬೇನೆಗೆ ಪುರ ಆಪುಂಡು ಗೆ ಗೊತ್ತುಜಿ ನರನಕ್ಲು ಅದಿಪ್ಪು ಬ್ಲಡ್ ಸರ್ಕ್ಯುಲೇಷನ್ ಪುರ ಫಾಸ್ಟ್ ಮಾಡ್ತಾರೆ ಅದಿಪ್ಪು ಹಿಂಗೆ ಕೊಂಚ ಡಬ್ಬಿ ಕೊಡ್ಲಿ ಅಂತ ಪೇರು ಕೊನಪ್ಪೆ ಚೀನಾಡು ಮಂತ ಚೀನಾಡು ಕಂಡು ಹುಡುಕುನ ಚಿಕಿತ್ಸೆ ಅವು Ungin cendil bonda dotte pure bendu soro nachana mukoni madal pure kade kardu gottaniya matu pure vadene madal mo atu ai baldu goni datte igittu so praso unti yani ini sariya pelle sariya bende gardu purane ini sariya purane jore amu ಪಾಯಿನ ಕೊಂಚ ಅರ್ಧ ಗಂಟೆ ಇಕ್ಕಿದಿಲ್ಲ ಕಾಲ ಅರ್ಧ ಗಂಟೆ ಯಾಕೆ ಮಂತದೆ ಅನ್ಕೊಡ್ತೆ ಚಿಂಡಿಯಲ್ಲಿ ಬಂಡೆ ಅಡಿಗೆ ಸರಿ ಆಡು ಪೈಪ್ ಗುಂಡಿ ನೀಗಿತ್ತದೆ ತೂತಾನೆ ಬೋರ್ ನೀಗಿತ್ತೆ ಮುಖ ನಿಕ್ಕೊಂಡು ಸುಗಲಿ ಸೂಂಟಾನ ಮುಖ ಸೂಟಂತ ಬೊನ್ನೆ ಮುಂದೆ ಇಕ್ಲಿ ಮಾಡಿ ಪೈತರ ಬಾಳೆ ಮುಖ ಅಜಿನಿ ಯಾನಿತ್ತೇನ ಡ್ರೆಸ್ ಅಂಗಡಿಗೆ ಬತ್ತೆ ಕೊಂಚ ಕಸ್ಟಮರ್ ಇತ್ತೇರಿ ಕಾಲ್ ಮಾಡ್ತೇರಿ ಪಪ್ಪ ಕಸ್ಟಮರ್ ಉಳ್ಳಿರು ಬಲ್ಲ ಅಂದು ಅಂಚೆನ ಬತ್ತೆ ಸೊ ತುಲೆಗೆ ಡ್ರೆಸ್ ಉಂಡು ಇಂಚ ನಾನು ಮಾಡಿತಿದ್ದಿ ಪೂಜಿ ದಾಯ್ತು ಅನ್ಪಂಡು ಹಿಂಗೆ ಉದಾಸೀನ ಒಂದುಂಡು ಇಂಚ ಇಪ್ಪಡು ಎಲ್ಲ ಬೊಲ್ಪ ಗೊಬಿನಿ ಮಾಡಿತ್ತು ಡೋಲಿಂದ ಯಾನಿತ್ತ ಡ್ರೆಸ್ದ ಶಾಪ್ ಕ್ಲೋಸ್ ಮಾಡ್ತಿದ್ದು ಗ್ರೋಸರಿ ಅಂಗಡಿಗೆ ಪೋಪಣೆ ಬಿಕಾಸ್ ಇಂಥ ರಶ್ ಇಪ್ಪಿನಿ ಓಟತ್ತೆ ಇಂಚ ಅಂಚೆ ಇಂಚ ಬರೋದಿಪ್ಪೇರು ಪಪ್ಪ ಗೊರಿಯಾಗಿ ಬಂಗಾಪುಣ ಅಂಚೆನ ಪಪ್ಪನ ಅಂಗಡಿಗೆ ಪೋಪಣೆ ಗ್ರೋಸರಿ ಅಂಗಡಿಗೆ ಸೊ ಎಲ್ಲಿ ವ್ಲಾಗ್ ಆದಿತ್ತಂದ್ರೆ ಚೂರು ಬೋರಿಂಗ್ ಆದಿಪ್ಪು ಈ ಬೋರಿಂಗ್ ಆದಿಪ್ಪೆಲ್ಲ ಯಾವ ನಿಕ್ಲೆಗೆ ಈ ವ್ಲಾಗ್ ಐ ಆಮ್ ರಿಯಲಿ ಸಾರಿ ನನ್ನ ತುಂಬ ಒಂಚೂರು ಎಫರ್ಟ್ ಪಾಡ್ದೆ ಕಂಟೆಂಟ್ ಪ್ರೊವೈಡ್ ಮಾಡ್ತಾರೆ ಸಿನ್ಸಿಯರ್ ಎಫರ್ಟ್ ಪಾಡ್ದೆ ಟ್ರೈ ಮಾಡ್ಪೆ ಆ್ಯಂಡ್ ಸಾರಿ ಫಾರ್ ಟುಡೇಸ್ ವ್ಲಾಗ್ ಈ ವ್ಲಾಗ್ ನಾನು ಇಡಿಗೆ ಏನು ಮಾಡ್ಬೇಕು ವ್ಲಾಗ್ ನಿಕ್ಲಿಗೆ ಚೂರಾಗ ಇಷ್ಟ ಆದಿತ್ತಿಲ್ಲ ಲೈಕ್ ಮಾಡ್ಕೊಳ್ಳಿ ಶೇರ್ ಮಾಡ್ಕೊಳ್ಳಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಅಮ್ಮ ನಾನು ಪೂರ ಮಾಡ್ತೀನಿ ನಾನು ತೊಟ್ಟೆ ಮಾಡ್ತೀವಿ ಉಂತಿಲ್ಲ ಅಂಗಡಿ ಯಾಂಪು ಪ್ಯಾಡಿ ಗ್ರೋಸರಿ ಅಂಗಡಿ ಉಂತ್ಲೆ ಮುಳುಂತ್ಲೆ ಇರೋದು ಏನ ಜನ ಅತ್ತಂದು ಎಂಚಿನ ಆರು ಬಾಲಿಗೆ ಡ್ರೆಸ್ ತೊಂಡೇರು